Hello guys, welcome back to my YouTube channel. Guys, ಇದು ಜೋರು ಬರ್ಸ ಬರೋದು. ಇತ್ತೆ ಶುರುವಾಯಿನ ಬರ್ಸ. ಕಾಂಡೆ ಇಂಚಿ ಬರ್ಸ ಇಜ್ಜಾಂಡ್, ಜೋರು ಬರ್ಸ ಬರೋದು. ಎಂಕ್ಲ ಎಂಕ್ಲ ಅಲ್ಪದ ಒಂಜಿ ಕಂಬ ಪೋತುಂಡು. ನೀರು ಒಯ್ಪುನ ರಾಟೆ ಪಾಡ್ದ ಇದು ಪೋತ್ರ ಇತ್ತಾದ ಎಂಕ್ಲಿತ್ತೆ ಐನ್ ಒಂಜಿ ಒಯ್ಕೊಂದ ಕಂತಿದಾಡ್ದಿತ್ತ. ಆಂಡ ಬರ್ಸ ಜೋರು ಬರ್ತಿನ ದ್ವಾರ ಫುಲ್ಲು ಬರ್ಸ ಬರೋದು. ಅಚ್ಚಾದ ಫ್ರೆಂಡ್ಸ್, ಈಗ ಇತ್ತಾರ. ಸೊ ನಿನ್ನೆ ರಜೆ ಅಂಚಾದ ಇಲ್ಲಡೆ ದನ ಬೇಲೆ ಮಾಡ್ಬೇಕಾಗ್ತದೆ. ಈಗ ಎಂತ ರಾಪುಜಿ ಅದೆಲ್ಲ. ಅಂಚಾದ ಇಲ್ಲಡೆ ದನ ಬೇಲೆ ಮಾಡ್ತದೆ. ಉಪ್ಪು ಅಂದುಲ್ಲ. ಅಂಚನೆ ಇಡ್ಲ ಕೋರಿ ತೂಪಾರ ಗಾಯ್ತದೆ. ಎಂಗ್ಲ ಕೋರಿ ಅದು ಪುದಾರಿ ಚಿಂಟು ಬಂದು. ಅಂಚನೆ ನನ್ನ ರಡ್ಡು ಕೋರಿ ಉಂಡು, ಒಂಜಿ ಮುದ್ದು, ಒಂಜಿ ಪಿಲ್ಲೆ. ಅಂಚನೆ ಪುಚ್ಚೆಲು ಮಸ್ತ್ ಇಲ್ಲ. ಪುಚ್ಚೆ ಕಣ್ಣು ಮುಟ್ಟಾವು. ಪುಚ್ಚೆಲು ಪಾಪ ರಡ್ಡು ಪುಚ್ಚೆಲು ಪೋತ. ರಡ್ಡು ಪುಚ್ಚೆಲು ಪೋಯಿನ ಓಡೆ ಪೋತ ಅನ್ನುತ್ತದೆ. ಅಂಚನೆ ಇತ್ತೆ ನಾವು ಒಂದು ಮೂಜಿ ಕಿನ್ನಿಲ್ಲ, ಬೊಕ್ಕೊಂಜಿ ರಡ್ಡು ಮಲ್ಲ, ಮೂಜಿ ಮಲ್ಲ ಉಂಡು. ಗಾಯ್ಸ್, ತೂಲೆ, ಒಂಚೂರು ಬರ್ಸ ಉಂತುದುಂಡು. ಒಂದೈತೆ ಮೋಡ ಪೂರ ಉಂಡು. ಆಂಡಲ ಕಂಪ್ಲೀಟ್ ಬರ್ಸ ಉಂತುಜಿ. ಒಂಜಿ ಚೂರು ಚೂರು ಬರೊಂದುಂಡು, ಪನಿಯೊಂದುಂಡು. ಗಾಯ್ಸ್, ಅಂಚನೆ ಎಂಕ್ಲ ಕುಕ್ಕುದ ಮರ ತೂತಾರ ಅಂದೆ. ಎಂಕ್ಲ ಕುಕ್ಕುದ ಮರ ಮಸ್ತ್ ಕುಕ್ಕ ಒಂದಿತ್ತಡು. ಇತ್ತೆ ಬೂರ್ದು ಬೂರ್ದು ಪೂರ ಖಾಲಿ. ಹೂವು ಅವಳೊಂದು ಬೂರ್ದು. ಅದೇ ಒಂಜಿ ಕುಕ್ಕು ಬೂರ್ದು, ಗಾಳಿಗೆ ಬೂರ್ನೆ ಕುಕ್ಕು. ಗಾಳಿ ಬಂದಾಗ ಟಪ ಟಪ ಅಂದ್ ಶೀತ ಅಂದಿತ್ತು, ಬೂರ್ದು ಕುಕ್ಕು. ಎಡ್ಡೆ ಮಸ್ತ್ ಚೀಪೆದ ಕುಕ್ಕು ಮಾತ್ರ. ಅಂಚನೆ ತೂಲೆ ಗಾಯ್ಸ್, ಎಂಕ್ಲ ರೂಬಿ ಬಾರಿ ಮಂಡೆ ಚಡ್ ಕುಳ್ಳುದುಂಡು. ದಯ ಪಂಡ ಐನಿತ ಗ್ರೌಂಡ್ ಕೊಣತುಜಿ. ಇತ್ತೆ ಜೋರು ಬರ್ಸ ಬರ್ಪುನ ಕಾರಣ ಅದು ಐನಿತ ಗ್ರೌಂಡ್ ಕೊಣಪುಣ ಉಂತಾದುಂಡು. ಇತ್ತೆ ಒಂಜಿ ಚೂರು ಬರ್ಸ ಬುಡಿಯಟಿಗೆ ಐನಿತ ಗ್ರೌಂಡ್ ಕೊಣೆರುಂಡು. ಅಂಚನೆ ಅಮ್ಮದಾಯ್ತನ ಬೇಲೆ ಅಂತ ಒಂದು ಉಲ್ಲೇರು. ತೂಲೆ, ಇಂಚಿನ ಬ್ಯಾಗ್ ಹಿಡ್ದಾಯ್ತಾನ ನಾಡೊಂದುಲ್ಲೇರು. ಆಡನಿಗೆ ಏನ್ ಗದ ಆಯ್ತಾ ಆಯ್ತಾನ ಆಡೊಂದುಲ್ಲಾರು. ಪೈಸೆ. ಏತ್ ಲಕ್ಷ ಲಕ್ಷ ದೀತರ ಪೈಸೆ? ಏತು ಉಂಡೈಟ್ ಪೈಸೆ? ಒಂದು ಬ್ಯಾಗ್ ಇರ್ಬೋಲ್ದೆ ತೊಂದರೆ. ಏತು ಕೊಡ್ತಾರೆ ನಿಕ್ ಬ್ಯಾಗ್ ಅಲ್ಲಿ? ಹೌದು, ಇಟ್ಲ. ಇಟ್ಲ ಜಾಸ್ತಿ ಇರ್ತದೆ ತೊಂದರೆ. ಏತು ಕೊಡ್ತಾರೆ? 300 ರೂಪಾಯಿ. ಬಾರಿ ಶೋಕದ ಬ್ಯಾಗ್ ತುಲೆ ಗಾಯ್ಸ್, ಪಿಂಕ್ ಕಲರ್. ಅಂಚನೆ ಸುಳ್ಳು ಬಂಡೆ ತುಲೆ ಮುಳಿಯಾಡ್ ತಿಕ್ಕದ ನಂಜಿ ಬ್ಯಾಗ್. ಆರು ಬಂದೆ ಆರು ಇಟ್ಲ ಜಾಸ್ತಿ ಅದೇ ತಂದನೆ. ಸುಳ್ಳು ಅಂಡ ಇಲ್ಲ ಆಯ್ತಾ? ಮುಳು ಸ್ಟಿಕ್ಕರ್ ಬರೆದಿಜ್ಜನ ಗೊತ್ತೇ ಅರಿಜ್ಜಾನ. ಇದು ವಿಟ್ಲದ ಬ್ಯಾಗ್ ನೇರು ಕೊಡತ್ತಿ. ಅಂಚನೆ ಇತ್ತೆ ಬಾರಿ ಇಂಟ್ರೆಸ್ಟ್ ಪೈಸೆ ಆಡೊಂದುಲ್ಲೇರು. ಅಂಚನೆ ಇಂಕ್ಲ ಬುಚ್ಚೆನ್ ತೂಪಾರ ಬಲೆ. ಇಂಕ್ಲ ಪುಚ್ಚೆ ತುಲ್ಲೆ ಅಂದು ಚಿನ್ನು. ನೆಕ್ ಮಾತ್ರ ಹುಷಾರಿಜ್ಜಂದ ಸುಮಾರು ದಿನ ಆಂಡ್, ಒಂಜಿ ವಾರ ಆಂಡ್. ದಾಲ ತಿಂತನೆ ಲೆಜ್ಜಿ. ಅಂಚನೆ ಇಂದು ಪಿಂಟು, ಬಾರಿ ಶೋಕದ ಪುಚ್ಚೆ. ನೆಕ್ ಹುಷಾರಿಜ್ಜಿ ಗಾಯ್ಸ್. ಅಂಚ ಮಾತ್ರ ಪೂರ ಪಡ್ಪಾದೆ ಅನಿತ್ತೆ. ಒಂತೆಂತ ಕಮ್ಮಿ ಅಂದತ್ತದನು. ಅಂಚೆ ಇಂದು ಬಾರಿ ಒಂಜಿ ಪ್ರೀತಿದ ಪುಚ್ಚೆ ಬಬ್ಲಿ. They ಮಾತ್ರ ಕ್ಲಿಯರ್ ಪೂಜೆ ದಯ ತೋರ ಇಲ್ಲದ ಪುಚ್ಚೆ. ಬಾರಿ ಶೋಕದ ಪುಚ್ಚೆ, ಕೊಂಡಟದ ಪುಚ್ಚೆ, ಬಾರಿ ಕೊಂಡಾಟದ ಪುಚ್ಚೆ ಎಂದು. ಓಡಲ ಪೋಪುಜಿ ಅವು ಪಾಪ. ಮುಳೆ ಇಪ್ಪುಣೆ ಐಕೆ ಎಂಕ್ಲೆ ಪೆಡಿಗ್ರಿ ಪೂರ ಪಾಡು. ಅಂಚ ಅದು ಆಸೆ ಕಂಡಲ ಮುಳುಂತುದು. ಅಂಚನೆ ತುಲೆ ಗಾಯ್ಸ್, ರೂಪಿ ಮಾತ್ರ ಗೋಪಾಡಿ ಉಂಡು. ಈ ಸರ್ತಿ ಜಡದೆತ್ತೊಂದುಂಡಿತ ಕೊಣಪ್ಪೆ. ಚೂರು ಬರ್ಸ ಬುಡ್ತುನ ತೋಜುಂಡು. ಅಂಚ ಅದಿತ್ತೆ ಕೊಣಾರ ಕಾತೊಂದುಂಡು ತುಲೆ. ಮತ್ತೆ ಸುತ್ತು ಬರೊಂದುಂಡು. ಈ ತೊಡ್ದು ಗೋಪುನೆ ಗೋಪಾಡು ಉಂಟು ತುಲೆ. ಮಲೆ ಒಂದುಂಡೆ ನಾನು ಗಾಯ್ಸ್. ಅಂಚನೆ ತೂಲೆ, ಇತ್ತೆ ಬರ್ಸ ಬುಡ್ತುಂಡು. ಅಂಚಾದಿ ಅನಿತೆ ರೂಬಿನ್ ಪಿದಾಯ್ಕೊಂದತ್ತೆ. ತುಲೆ, ಏತು ಶೋಕುದ ಒಂಜಿ ವ್ಯೂ ತುಲೆ. ಪಚ್ಚೆ ಪಚ್ಚೆ ತೋಜುಂಡು. ಬರ್ಸ ಬುಡ್ದಾಯ್ ಪಿಟ್ಟಿಗೆ ಒಂಜಿ ಇಂಚ ತೋಜುಂತುಲೆ. ಅವಳೊಂಜಿ ತೋಜೊಂದುಂಡತಿ ಮಲ್ಲ ಮರ, ಅವು ಎಂಕ್ಲ ತಲತ್ತ ಮರ. ಮಸ್ತ್ ವರ್ಷನ ಮರಕ್ ದುಂಬೈಟ್ ಸುಮಾರು ತಲಕಾಯಿ ಪೂರ ಉಂತುಂಡು. ಆಂಡ ಎಂಕ್ಲ ಗೆಲ್ಲುನ ಕಂ ಲೈಟ್ ಕಂಬಗ್ ತಾಗುಂಡು, ಕರೆಂಟ್ ತಾಗುಂಡು ಮಂಡುದು ಐನ ಕಡ್ಪೈನೆ ಅರ್ದಕ್ಕೆ. ಈ ಸರ್ತಿ ತಲಕಾಯಿ ಇಜ್ಜಿ. ಅಂಚನೆ ಗಾಯ್ಸ್, ತೂವೊಂದುಲ್ಲಾರ ತಾಳು ತೋಜೊಂದುಲ್ಲ. ಶ್ರವಣ್ ಪೂಜಾರಿ ಒಂದು ಆಯನ ಇಲ್ಲ. ಆಯ್ ಇತ್ತೆ 11 ಗಂಟೆಗೆ ಒಣಸ ಅಂತ ಒಂದುಲ್ಲೆ ತುಲೆ. ಹಾಗೆ ಜೋರು ಬಡವಿಗೆ ಭಯಂಕರ. ಬೇಗ ಬೇಗ ಉಣು. ಗಾಯ್ಸ್, ಇದೆ ಬಲ್ಲೆ ಒಂಜಿ ಜಿಂಜಿ ತಿಂದ ಅದೆಲ್ಲ ಲೋಕದ. ತುಲೆ, ತಾಲ ತೋಜಿ ಬಲ್ಲೆ ಇಡಿ. ಹೋಯ್ ರೂಬಿ ಅಲ್ಲ. ಐಸ್ ಅಂಚನೆ ಪಿರ ಮುಗಾಲ್ ಪಾಡ್ದಂತುಲೆ. ಪಿರ ಬರ್ಸ ಬರ್ಪುಣ ಅಂದಾಜಿ ಉಂಡು. ಅಂಚಾದಿತ್ತೆ ರೂಬಿನ ವರ ಬೇಗ ಕೊಣೋದಿಲ್ಲಡೆ ಪೋಡೊಂದುಲ್ಲ ಅನಿತ್ತೆ. ಜೋರು ಬರ್ಸಾತನ ಬಲಿಪುಲ ಕೆಜ್ಜಿ. ಮೊಬೈಲ ಚಂಡಿ ಆಪುನು, ಯಾಲ ಚಂಡಿ ಆಪು, ಪ್ಲಸ್ ರೂಬಿಲ ಚಂಡಿ. ತುಲೆ ಗೈಸ್, ರೂಬಿ ಇಡೀ ನಾಡೊಂದುಂಡು ಸಂಶೋಧನೆ. ಇನ್ನು ಅಯ್ನ ಸಂಶೋಧನೆ ಮುಗಿಯರ್ನೆ ಇಜ್ಜಿ. ಹಾಗೆ ತೀರ್ಥ ಸೇವೆ ಗಾಯ್ಸ್. ನೋಡಿ, ಕಣಿ ಹೇಗೆ ಆಗಿದೆ ನೋಡಿ. ಫುಲ್ ಹೇಗೆ ನೀರೇ ಪೋಂದಿಜ್ಜಿ ತುಲೆ. ಫುಲ್ ಬಂದಾತನ ಕಣಿ. ಗಾಯ್ಸ್, ರೂಬಿಗೆ ಬಾರಿ ಕೋಪ ಆಗ್ತಾನೆ. ಯಾನೈತೆ ಸೀದಾ ಬೊಲ್ಲೆ ತೊಂದತ್ತೇನೆ. ಸೀದಾ ಮಿತ್ತು ಪೋಂದುಂಡು. ಮಿತ್ತು ಪೋಣ ಸುಮಾರು ಪೊರ್ತಾಪುಂಡು ಬರಿಯರೆ. ಅಂಚ ಅದು ಅಂದೆತ್ತೊಂದು ಸೀದಾ ಆಗ್ತದೆ ಉಲ್ಲೆ. ನನ್ನ ಸೀದಾ ಮಿತ್ತು ಪೋಂದುಂಡು ಪೂರ ರೋಡು. ಮತ್ತೆ ಮೂಳೆ ಲಾರಿ ಪೂರ ಪೋದು ಫುಲ್ ಕೆಸರಾತನ ರೋಡು. ಮತ್ತೆ ಪೋಯಾರ ಪೂಜಿಂದೆ ಅವಳೊಂಜಿ ಇಲ್ಲುಂಟು. ನೆಟೆ ಎಂತ ಕಣಿ ಮಂತದೆ. ಅಂಚ ನೀರೊಂಜಿ ಪೋಪುಂಡು ಸೈಡ್. ಗಾಯ್ಸ್, ತೂಲೆ, ಇನಿ ಸಂಡೇ. ಇನಿ ಇಂದು ಗಂಟೆ ಆಂಡ್, 12 ಗಂಟೆ ಒಂದತ್ತಂಡು. ಮಧ್ಯಾಹ್ನ ಆಂಡ್. ಸಂಡೇ ಮುಗ್ಗಿಂಡು. ನನ್ನ ಎಲ್ಲ ಪಿರ ಹಾಲಕ್ಕದು ಡೇಲೆಗೆ ಬೋಡು. ಏತ್ ಬೇಗ ಟೈಮ್ ಪೋಪುಂಡು. ಅವೇ ಬೇಲೆ ಸ್ವಲ್ಪ ಒಂಜಿ ಬೊಟ್ಟು ಟೈಮೇ ಪೋಪುಜಿ. ಮಧ್ಯಾಹ್ನ ಲಾಪುಜಿ, ಬಯ್ಯ ಬೇಗ ಲಾಪುಜಿ. ಮತ್ತೆ ಇಲ್ಲಡಿಪ್ಪುನಾಗ ಏತ್ ಬೇಗ ಟೈಮ್ ಪೋಪುಂಡು ತುಲೆ. ಅಂಚನೆ ರೂಬಿನೊಟ್ಟಿಗೆ ಟೈಮ್ ಪೋಪುನವೇ ಗೊತ್ತಾಪುಜಿ ಇಡೀ ದಿನ. ಪೋಯ ರೂಬಿ, ಪೋಯ. ಆಂಡಾತ ಪೋಯ್ ನಾನ ಓಡೆ ಇಟಿ ಬಲ್ಲೆಡಿ. ಗಾಯ್ಸ್, ಎಂಕಿ ಮೂಲು ಒಯ್ಕೊಂದರಿಯರೆನ್ ಬತ್ತು ಮೂಲು ಬಾಕಿ ಆತುಲು. ಜೋರು ಬರ್ಸಾರೊಂದುಂಡು ತೂಲೆ. ನೀರು ಪೂರ ಪೋಂದುಂಡು. ಫುಲ್ ಬರ್ಸ ತೂಲೆ ಗಾಯ್ಸ್. ತೂಲೆ ಗಾಯ್ಸ್, ನೀರು ಏತ್ ಶೋಕುದ ಉಂಡು. ಇಂದೇ ಫುಲ್ ನೀರು ಬಂದುಂಡು. ಗಾಯ್ಸ್, ಬರ್ಸ ಬುಡ್ಪುನನೆ ತೋಜಿ ತೂಲೆ. ಎಂಕ್ಲು ಮೂಲು ಟ್ರಕ್ಕೆ ಎಂಕ್ಲೆಗ್ ವಾರ ಒಂದಿಜ್ಜಿ. ಇತ್ತೆ ಎಂಚ ಪೋಪುನೆ ಈ ಬರ್ಸಾಗ್? ಅದೇ ಆಚಡೆಕ್ ಮೂಲು ನೀರು ಫುಲ್, ಗುಡ್ಡದ ನೀರು ಸುತ್ತಾರ. ಎಂಕ್ಲಂಜ ಅವಸ್ಥೆ ತೂಲೆ. ಪೂರ ಇಂದು ಬರ್ಸಾಗ್ ಗಡಾಯಿ ಕಲ್ಲು ಬುಕ್ಕ ಇಂದು ಟ್ರಿಪ್ಪು ಪೂರ ಪೋಪೆರ್ ಇಡೀ. ಎಂಕ್ಲಂಜ ಅವಸ್ಥೆ ತೂಲೆ. ಮೂಲು ಒಯ್ಕ್ ಬರ್ತದೆ ಬಾಕಿ ಆಯ್ತನೆ. ಮುಲ್ಪದೊಂಜಿ ವಾತಾವರಣ ಮಾತ್ರ ಬಾರಿ ಶೋಕುಂಡು, ತಂಪು ತಂಪು. ಗಾಯ್ಸ್, ಟೈಮ್ ಇತ್ತೆ 6:41. ಎಕಾಡ್ ಓಡೆಗಪ್ಪ ಎಕಾಡ್ ವೀಡಿಯೋ ಸ್ಟಾಪ್ ಮಂತಿತ್ತೆ. ಐಡ್ದು ಬುಕ್ಕ ಎಂಕ್ ಮನ್ಪೆರ ಆತಿಜಿ. ದಾಯೆ ಪಂಡ ಜೋರು ಬರ್ಸ ಗಾಯ್ಸ್. ಪಿದೈ ಪೋಯರ್ನೆ ಒಂದಿಜ್ಜಾಂಡ್. ಅಂಚಾದ್ ಎಂಕ್ ಯಾನ್ ವ್ಲಾಗ್ ಮಂತಿಜೆ ದುಕ್ಕ. ಬೊಕ್ಕ ಒಯ್ ಪೂರ ಕೊನತ್ತುದು ಐನ್ ಗುವೆಲ್ ತೆಕ್ ಪೂರ ಪಾಡ್ದು ಪೂರ ಆಂಡ್ ಗಾಯ್ಸ್. ಐಡ್ದು ಬುಕ್ಕ ಯಾನ್ ಇತ್ತೆ ಇಡೀ ಚೂರು ಪೇಂಟೆಗ್ ಪೋದು, ಅಂಗಡಿ ಪೋದು ಸಾಮಾನು ಕೊಂದತ್ತೆ. ಅಂಚನೆ ಇತ್ತೆ ಯಾನ್ ರೂಬಿಂದ ತಂದತ್ತದೆ ಪಿರ ಪಿದಯಿ. ಐನ್ ಕಾಂಡೆ ಕೊಂಡೇನೆ ಇದು ಕೊಣತ್ತಿಜ್ಜಾನೆ, ಇತ್ತೆ ಕೊಣತ್ತೇನೆ. ಗಾಯ್ಸ್, ತೂಲೆ, ಇತ್ತೆ ಫುಲ್ ಬರ್ಸ ಬುಡ್ತುಂಡು. ಪಿರ ಬರ್ಪುಂಡಿತ್ತೆ ಪಿರ ತೋಜಿತುಂಡು, ಸಿಡ್ಲುಟ್ಟೊಂದುಂಡು. ಅಂಚನೆ ಇನ್ನಿತ್ತೆ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲಾರಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ಗಾಯ್ಸ್. ಅಂಚನೆ ಎನ್ನ ವೀಡಿಯೋನು, ಎನ್ನ ಚಾನಲ್ ತೂವೊಂದಿಪ್ಪುಲೆ. Thank you.